ಹಾಯ್ ಫ್ರೆಂಡ್ಸ್, ನಮ್ಮ ಧರ್ಮಸ್ಥಳ ಬೈದ ಲಕ್ಷದೀಪ ಧರ್ಮಸ್ಥಳ ಅಂಚ ತಲೆ ನಮ್ಮ ಧರ್ಮಸ್ಥಳ ತಲೆ ದ್ವಾರ ತಲೆ ಮೈನ್ ದ್ವಾರ ಲೈಟಿಂಗ್ಸ್ ಲಕ್ಷದೀಪ ಜನ ಸೇರ್ತೀನಿ ತಲೆ ಜನ ಭಯಂಕರ ಜನ ಜಾಸ್ತಿ ಇಲ್ಲಿರು ತಲೆ ಸಂತಲ ಅಂಚನೆ ಉಂಟು ಜನ ಫುಲ್ ಅಂಚನೆ ಇಲ್ಲಿರು ರಶ್ ಇಲ್ಲಿರು ತಲೆ ಗೊಬ್ಬನವರ ತಲೆ ಜೋಕುಲ್ನ ಈ ಇಲ್ಲಿ ಗೊಬ್ಬನ ಐಟಮ್ ತಲೆ ಜೋಕುಲ್ನ ಪೂರ ಗೊಬ್ಬನ ಜೋಕ್ಲೆಗೆ ಎಲ್ಲೆಲ್ಲಿ ಜೋಕ್ಲೆಗೆ ಪೂರ ಗೊಬ್ಬರ ಎಲ್ಲೆಲ್ಲಿ ಟ್ರೈನ್ ಬೊಕ್ಕ ಕೆಲವು ನಮ್ಮನೆದ ಗೊಬ್ಬಲು ಸ್ಪಾಂಜಿದ ಮಿತ್ತಿಗೆ ಹೋಗೋಣ ಟಿಕ್ಕಿ ಮೇನ ಮಿತ್ತಿಬೋದು ಮಿತ್ತಿಗೆ ತಿರ್ತು ಬರೋಣ ಪೂರ ಜೋಕ್ಲೆಗೆ ಗೊಬ್ಬನ ಜೀಪು ಜೋಕುಲ್ನ ಅಂಚನೆ ನಾನು ಮಿತ್ತೇನೆ ತುಳಿ ಸುಮಾರು ಕೊಕ್ಕರೆ ಟ್ರೈನ್ ಅಲ್ಲಿ ಜೀಪು ಜನ ತುಳಿ ಜನ ಭಯಂಕರ ಜನ ಲಕ್ಷದೀಪ ಧರ್ಮಸ್ಥಳ ಲಕ್ಷದೀಪ ಅಂಚ ಭಯಂಕರ ಜನ ಸಂತೆಲ ಅಂಚನೆ ಗಮ್ಮತ್ತುಂಡು ಸಂತೆಲ ತುಳಿ ಜನ ಸೋಲಿ ಭಯಂಕರ ಜನ ಸೇರ್ತು ಸಂತೆ ಲೈಟಿಂಗ್ಸ್ ಭಾರಿ ಸೂಪರ್ ಉಂಡು ದೇವಸ್ಥಾನದ ತಿರ್ತು ಓಂ ಶ್ರೀ ಅಣ್ಣಪ್ಪ ಸ್ವಾಮಿ ತುಳಿ ಲೈಟಿಂಗ್ಸ್ ಸೂಪರ್ ಉಂಡು ಲೈಟಿಂಗ್ಸ್ ಧರ್ಮಸ್ಥಳ ಸೂಪರ್ ಉಂಡು ಲೈಟಿಂಗ್ಸ್ ಸೂಪರ್ ಧರ್ಮಸ್ಥಳ ಲಕ್ಷದೀಪ ಇದೆ ದೇವಸ್ಥಾನದ ಎದುರು ಜನ ಗಮ್ಮತ್ತು ಸೇರ್ತದೆ ಜನ ದೇವಸ್ಥಾನ ಲೈಟಿಂಗ್ಸ್ ಇಲ್ಲ ಸೂಪರ್ ಉಂಟು. ಅಂಚನೆ ನಮ್ಮ ವಿಡಿಯೋ ನಿಮಗೆ ಇಷ್ಟ ಲೈಕ್ ಮನ್ಪುಳಿ, ಶೇರ್ ಮನ್ಪುಳಿ, ಸಬ್ಸ್ಕ್ರೈಬ್ ಮನ್ಪುಳಿ. ಅಂಚನೆ ಭದ್ರತೆಯ ದೃಷ್ಟಿಯಿಂದ ಲಗೇಜ್ಗಳನ್ನು ದೇವಸ್ಥಾನದ ಒಳಗಡೆ ತರಲು ಅವಕಾಶ. ಕಾಂಪ್ಲೆಕ್ಸ್ನ ಪಕ್ಕದಲ್ಲಿ ಲಗೇಜ್ ಇಡಲು ವ್ಯವಸ್ಥೆ ಇದೆ, ಅಲ್ಲಿ ಕೊಟ್ಟು ರಶೀದಿಯನ್ನು ಪಡೆದುಕೊಳ್ಳಬೇಕಾಗಿ ವಿನಂತಿ. ಅಮೃತ ವರ್ಷಿಣಿ ಹಾಲ್ಡ್ ತುಲೆ ಭಾರಿ ಶೋಕದ ಆರ್ಕೆಸ್ಟ್ರಾ ಹೊಂದಿತ್ತು ತುಲೆ ಭಕ್ತಿ ಗೀತೆ ಅಂಚನೆ ಜಾನಪದ ಗೀತೆ ಪೂರ ಭಾವಗೀತೆ ಒಂದೊಂದು ಎಡ್ಡೆಡ್ಡೆ ಪದ್ಯನ ಪೂರ ಪನಂತೇರು ಭಾರಿ ಶೋಕದ ಪ್ರೋಗ್ರಾಮ್ ಅಂತಲ್ಲ ಅಮೃತ ವರ್ಷಿಣಿ ಹಾಲ್ಡ್. ಅಂಚನೆ ರಿಂಗ್ ಗೇಮ್ ಇತ್ತು, ರಿಂಗ್ ಗೇಮ್ ತುಲೆ ಆ ನಂಬ್ರಾಗ ಕೂಡ ನಮಕ್ ರಾಜಾ ರಾಣಿ ಗೀಲಿ ತಿಕ್ಕೊಂಡು ಅಂಚನೆ ತುಲೆ ರಿಂಗ್ ಗೇಮ್. ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಳಿ ಮಾತಿರ್ಲ ಅಂಚನೆ ವೀಡಿಯೋ ಗೊಂಜಿ ಲೈಕ್ ಕೊರ್ಲಿ. ಮಲ್ಲಕ್ಲೆಗೆ ಟ್ರೈನ್ ಪೂರ ಇತ್ತಂಡು ತಿಳಿ ಟ್ರೈನ್ ಅಂದೇಟ್ ಎಗ್ಮಿಷನ್ ಪೂರ ಇತ್ತಂಡು ಅಟ್ ಮಲ್ಲಕ್ಲೆಗೆ ಟ್ರೈನ್ ಪೂರ ಇತ್ತಂಡು ಟ್ರೈನು ಅಕ್ಕಂಚನೆ ಮಲ್ಲ ಅಂದೆ ತಿಳಿ ಭಾರಿ ಶೋಕದ ಮಲ್ಲ ಧೋನಿ ಮಿತ್ತಿ ತಿರ್ತು ಹೋಗೋಣ ಭಾರಿ ತಿಳಿ ಅಡ್ಮಿಷನ್ ಧರ್ಮಸ್ಥಳ ಲಕ್ಷದೀಪ.
ಜನರಲ್ಲಿ ಪ್ರಾಯದಲ್ಲಿ ತುಂಬಾ ಚಿಕ್ಕಮಗಳು ಪುಟ್ಟವರು ಯಾರು ಹೇಳಿದ್ದಾರೆ, ಪ್ರಾಯದಲ್ಲಿ ತುಂಬಾ ಚಿಕ್ಕಮಗು ಪುಟ್ಟಮಗು ಹೇಳಿದ್ದಾರೆ. ಅಗ್ನಿಶಂಡ್ ಮರಣ ಬಾವಿ ಇತ್ತಂಡು ಐಟ್ ರೆಡ್ ಕಾರು ಮೂಜಿ ಬೈಕ್ ಒಂಜಿ ಬುಲೆಟ್ ಬಾರಿ ಶೋಕದ ಅಕ್ಕನ ಸರ್ಕಸ್ ಮಂತಾರೆ ಗಾಡಿ ಬೈಕ್ ಕಾರು ಬುಲೆಟ್ ತುಳಿ ಬೈಕ್ ತುಳಿ ಬೈಕ್ ತುಳಿ ಬೈಕ್ ಮರಣ ಬಾವಿ ಅಗ್ನಿಶಂಡ್ ಮರಣ ಬಾವಿ ಇತ್ತಂಡು ಅಚ್ಪರ್ ಪೈ ಮರಣ ಬಾವಿ ಅವಳು ತುಳಿ ಬೈಕ್ ಕಾರು ಬುಲೆಟ್ ಬರೀತಂಡು ಬುಲೆಟ್ ಬಿಡೊಂದು ಸರ್ಕಸ್ ಮಂತಂತ ಕೈ ಬಿಡೊಂದು ರೆಡ್ ಕಾರುಲಂಜನೆ ಕಾರು ಡ್ರೈವ್ ಮಂತಂದು ತುಳಿ ನನ್ನದು ಧರ್ಮಸ್ಥಳದ ಲಕ್ಷದೀಪದ ವೀಡಿಯೋಸನ್ನು ನಾನು ನೆಕ್ಸ್ಟ್ದ ಎಪಿಸೋಡ್ ನಿಕ್ಲಿಗೆ ಶೇರ್ ಮನ್ಪುವೆ. ನನ್ನದು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಫ್ರೆಂಡ್ಸ್, ನೆಕ್ಸ್ಟ್ದ ವೀಡಿಯೋ ತಿಕ್ಕಡ ಬಾಯ್.